Welcome to Deepu life style. ಡೆಂಜಿ ಪತ್ತರ ಪೋಂದುಲ್ಲ ಯಾನು ಅಣ್ಣನಕ್ಲಿ ಪೂರ ಬಲೆ ನಮ್ಮ ಡೆಂಜಿ ಪತ್ತನ ಸುರು ಮಲ್ಪುಲ. ಯಾನು ಸಿರಿ ಅಣ್ಣೆ, ಸಚಿನ್ ಅಣ್ಣೆ, ಸತೀಶ್ ಅಣ್ಣೆ. ಕಾರ್ ತಟ್ಟಿದಿನ ಅಣ್ಣ. ಕಾರ್ ತಟ್ಟೆ ಆಯ್ತು ಮುಕ್ಕ ಮುಂದೆ ಇಂಚಿನ. ಉಂಡು. ಅವು ಕಿನ್ನಿ ಯಾನ್ ಪತ್ತಡ. ಇಂದ. ಅವ ಅವು ಕಿನ್ನಿಯ. ಇಂದಿದ್ದೆ ಪೋತು. ಐನ ಅಡಿ ಅಡಿಟ್ಟುಕೊಂಡು. ದೆಪ್ಪು ದೆಪ್ಪು, ಕಲ್ಲೆಪ್ಪು ಕಲ್ಲೆಪ್ಪು. ಕತ್ತಿದೈತೆ. ಈಗ ಅಣ್ಣೆ ಎಕ್ಸ್ಪರ್ಟ್ ಅತ್ತ ಪತ್ತನ ಇಟ್ಟು ಇತ್ತ ಕಾಲದಡಿ ಹೋದಿ. ಗೈಸ್, ಇತ್ತ ಕುಲೆಪ್ಪುಲು ಪೂರ ಮೆತ್ತ ಪಿದಾಡೊಂದಿಪ್ಪ. ಗಂಟೆ ಗಂಟೆ ದಾಯನ. ಗಂಟೆ. ಗಂಟೆ ಪತ್ತೊಂಜಾರ ಅಂಡ್ ಅಯ್ಯ. ಅಣ್ಣೆ ಒಂಜಿ ಕೈಟಿಡೆ ಡೆಂಜಿ ಪತ್ತೊಂದುಲ್ಲೆ. ಅಣ್ಣಗ್ ಬಾರಿ ಖುಷಿ ಆಪುಂಡು ಡೆಂಜಿ ಪತ್ತನೆ ಪಂಡ. ಅಣ್ಣಗ್ ಜಾಲಿ ಆಪುಂಡು. ಸಿರಿಗ್ ಪತ್ತರ ಗೊತ್ತಿಜ್ಜಿ ಆಗ ಮೊಟ್ಟರ ಹತ್ರ ಗೊತ್ತಿಪ್ಪುನೆ. ಡೆಂಜಿ ಪತ್ತದ ಮೊಟ್ಟದ ದೀಪುನೆ ఒక ಅಣ್ಣ ಬಲಣ್ಣ ಅನ್ಲೆಪ್ಪುನೆ. ಇಂದ ಬೇ ಪಿರ ಪಿರ ಬಾಕಿ ಆಚಿ ಗೂಮೆ ಕೊಂಡವು. ನಮ್ಮ ಸಚಿನ್ ಅನ್ನೆ ಡೆಂಜಿ ಪೂರ ಪತ್ತೊಂದೆ. ಇಂದು ಕಜಿಪ್ ಮನ್ಪರ್ ಉಂಡಾ? ಎಲ್ಲ. ಕಜಿಪ್ ಮನ್ಪರ್ ಉಂಡ ಗೊತ್ತಿಜ್ಜಿ ಗಾಯ್. ಪೊಕ್ಕಡೆ ಮುಗ್ಲಿ ಪತ್ತುನೆ ಬುಡುಪುನೆ ಆಟೆ ಮುಗ್ಲೇನ ಬೇಲೆ. ಎರೆಗಾಂಡ ಬೋಡಿತ್ತಂಡ ಪಂಡ್ಲೆ, ನಮ್ಮ ಸಚಿನ್ ಅಣ್ಣನ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಕುಲೆಪ್ಪುಲು ಪೂರ ಇಪ್ಪುಂಡು. ತಂಗಾಲಿಯಲ್ಲಿ ತೇಲಿ ಬಂದೆ ಮೋಹಿನಿಯ. ನಿನ್ನನ್ನು ಸೇಂದ ಎಂಕ್ಲ ತಿಂದು ನಾ ಪೂರ ಮೂಲೆ ಬರೋದು. ಆ ಬಾಬಾ ಪನಂದುಲ್ಲೆ ಸಸ್ಸನ್ನೆ ಅರೆಗ್ ತಿಕ್ಕನ್ ತೋಜಡು. ಉಂಡು ಉಂಡು ಪೋಂಡ ಮೀನು ಪೂರ ಉಂಡತಾ. ಮಂಗೆ ಎನಿ ಬಲ್ಪು ಸುಮಾರು ಬತ್ತಿತ್ತಂಡು. ದೂರ ಮಂಗೆ ನಾವು. ಏತ್ ಮಂಗೆ ಬತ್ತಿತ್ತಂಡು ತಿಕ್ಕಣ್ಣ. ಇದಾಯ್ತಾ ಅನ್ಪುಣೆ ಈತೆಲ್ಲ ಪಲ್ಲಡಾರ ಅನ್ಪುಣೆ. ನೀರು ಕಲಂಕಿಂಡು, ನೀರು ಕಲಂಕಿಂಡು. ಅವು ಸಿರಿ ಎದುರು ಪೋತು ನೀರು ಕಲಂಕ ಅವನೆ. ಆಗೊಂಜಿ ಚೂರ್ಲ ಕಾಮನ್ ಸೆನ್ಸ್ ಇಜ್ಜಿ. ಅಯ್ಯೋ, ಕಲ್ಲು ಪೂರ ದೆರ್ಪುನಾಗ ಎಣ್ಣೆ ಡಬ್ಬ ಇತ್ತೆ ಪತ್ತು ಬೆಂದು. ಏನು ಭಜನೆ ಬಂತ ಏಕದಂತಾಯ. ದಯ ಪೋಡಿಗೆ ಆಪುಂಡು ಮೋಹಿನಿ ಬರ್ಪಲ್ಲಂದ. ಮರಕ್ಕೆ ನೀನೊಂದು ಲೆಕ್ಕು ಚಾನ್ಸಸ್. ಅತ್ತ ಅವು ಕಾರ್ ಪತ್ತು ನೇಲೆ ರತ್ತ ಅವು ಕುತ್ತ ಮಂಡೆ ನೇಲಂದಿಪ್ಪುಂಡು ತರ ತಿರ್ತು ಬಾರ್ದು ಕಾರ್. ಅತ್ತೆ. ಉಜಲ್ದ ಬತ್ತನ ವಾಪುಂಡು ಲಬೂರು. ಸಿರಿ ನಡ್ತದ ನೈಜ ಸಿರಿನ ಬಾಯ್ ತಲ್ವ ದಿಕ್ಕೋಡು. ಎಂಚಿನ ಎಂಕ್ ಪೋಡಿಗೆ ಆಪುಂಡು. ಮುಳಂಜಿ ಕಪ್ಪೆ ಕೂಚಿದುಂಡು ಕಪ್ಪೆ. ಅವು ಪಾರ್ಕ್ ಬತ್ತ ಕುಲ್ಲುದನು. ಅವು ಅವು ಮೀನು ನಾಡ ಒಂದುಂಡು. ಇಂಕ್ ದಾತಂಡ ತಿನ್ನರ ತಿಕ್ಕುನು. ಹಾಯ್. ಹಾಯ್ ಕಪ್ಪೆ. ಡೊಂಕ್ರ ಪೆತ್ತವು. ಅವು ಒಂದು ಊರ್ತ ಕಪ್ಪೆ ಬೋರ್ಡನ್ನ ಪಲ್ಲೆ ಕಾಂಟ್ರಿ ಪಂತರ ಪಲ್ಲೆ ಕಪ್ಪೆ. ದಯಾ ಈ ಬಲ್ಲಡೆ ಈ ಬಲ್ಲು ಈ ಬಲ್ಲುಡು ನೆಲಂದಿಪ್ಪು ಸಿರಿ ಸಿರಿ. ಆ ಅಣ್ಣಗ್ ತಿಕ್ಕಂಡು ಆಯಂಜಿ ಎದುರು ಪೋದಿತ್ತೆ. ಭಯಂಕರ ಮರ ಇದು. ಬಲ್ಲಿನ ಪೈಪಲ್ಲ ಬಲ್ಲಿಡು ತೋಜಿ ನಮಗೆ ನಿಮಗೆ. ಈ ಬಲ್ಲುಡು ಇಂಚ ಆಡುಂಡು ಇಂಚ ಇಂಚ ಎತ್ತು 12 ಗಂಟೆ ಕರಿ ಬುಕ್ಕ. ಪೋಂಡು ಚುಚ್ಚು. ಕತ್ತಿ ರೋಡ್ ಹೋಗ್ಯಾರ. ಡೆಂಜಿ ಅಣ್ಣಗೂ ಚುಚ್ಚಿಂದು ಪಾಪ. ಅವು ಅತ್ತಿಯ. ದಮ್ಮೋಡು. ಬಾತ ನಂತರ ಗಟ್ಟಿ ಬಾತ ಬಿಡ್ಬೋ ಬಿಡು ಆಯ್ತು. ಹೊಟ್ಟೆ ಆತು ಜನ್ನ ನಿಕ್ಕಂಡ. ಸಾರ ಮರ ಕೈಯರ್ ತುಕ ಅಣ್ಣನ ಇದು. ಅವೇ ಈ ಈ ಪಂಡ ಪೋವರ್ಚಿ ಒರಿಯೆ ಪೋವರ್ಚಿ. ಏರಣ್ಣ. ಅಣ್ಣ ಇರ್ನ. ಕೈ ದಡ್ಡ. ಅಂದು ಅಣ್ಣನ ಮಾಸ ಗಟ್ಟಿ. ಇದು ಅವು ಆಯ್ನ ಮೆತ್ತನೆ. ಏನ್ ಅಡಿಟ್ಟೆ ಕೈ ಹತ್ತಿನ. ಕೋಲ್ ಹೊಟ್ಟೆ ಆದ್ರೆ ಹೊಟ್ಟೆ ಬರಲ್ಲ. ಬುಕ್ಕೆ ಅವನ. ಅವು ಪುಂಟುದಿನಿ ಪೊರ್ಲು ಪುಂಟುನ ಪ್ರೆಸರ್ ಬರ್ತದಿನಿ. ದೈ ಪತೊಂದು ಬಿದಾಡ್ನೆ ನಿ ಕೋಲ್ ಜಾಗೆಂಡು ಇಲ್ಲ ಬುಡ ಎಂದು ಚಾನಿತೆ ಡೆಂಜಿ ಪತ್ತರ ಪೋಂದುಲ್ಲೆ ತುಲೆ ಇಂಚ ಪತ್ತೊಲಿಯ. ಎಸ್ ತಿಕ್ಕಂಡು ಬುಡೋರ್ಚಿ ಕೊಂಬೆರೆಲ್ಲ ಬುಡೋರ್ಚಿ ಏನೊಂಜಿ ಪಾಪತ ಬುಡೋರ್ಚಿ ಪತ್ತು ಬಾಲ್ ದಿಂಚಿಕೊಂಡ ಗೈಸ್ತುಲೆ ಅನ್ ಪತ್ತಿಯೆ. ಅಣ್ಣಯ್ಯ ಪತ್ಯ ಅಣ್ಣನ ಪತ್ಯ ಸಿರಿಯನ್ ಪತ್ಯ ಅಣ್ಣನ ಪತ್ಯ ಹಾ ಜುವಾಟ ಹತ್ತನೆ ಸೈತನ. ಸಬಾಸ್ ಬೇಟಾ ಬೇಟಾತ ಬೇಟಿ. ನಾನು ಬೆಂಕಿ ಪತ್ತಿ ಪಾಪ ಇನ್ಮೇಲೆ ಮೋನೆ ಬಾಗ್ ಬೆಗ್ಗಿಲ್ಲ ಬೆಂಕಿ ಸಿಕ್ಕಿದ್ದು. ಯಾರೋ ಏನೋ ಗೀಚಿ ಹೋದೆ ಬಾಲ್ದಿ ತಿಕ್ಕುದನ ಪಾಪ ನೆತ್ತಿರ ಸುಮಾರು ವೇಸ್ಟ್ ಅಂತ ಮಾತ್ರ ತುಚ್ಚಿನ ಒಡೆಗಿನ ಅಂದಾಜು ಆತಿ ಈತ್ ನೆಟ್ಟಲ್ಲ. ಗೈಸ್ ತುಲೆ ಎಂಕ್ಲೆಗ್ ಈತ್ ಡೆಂಜಿ ತಿಕ್ಕುಂಡು ಬುಕ್ಕ ನಾಲೆ ಐನು ಬಜ್ಜೆ ತಿಕ್ಕುಂಡು. ಈ ಲಾಗುನು ಇಡೆಗ್ ಎಂಡ್ ಮಲ್ಪೆ. ನನ್ನ ಎಲ್ಲದ ಲಾಗುಡು ಕಂಟಿನ್ಯೂ ಮಲ್ಪೆ. ಅಡೆ ಮುಟ್ಟ tata bye, good night. Hi guys, good morning. ನಮ್ಮ ಇತ್ತೆ ಬಲ್ಪುದ ಚಾಗ್ ಪುಟ್ಟು ಅಡ್ಡೆ ಮಲ್ಪುಗ. ಅಮ್ಮ ಮಲ್ಪೇರು ಪುಟ್ಟು ಅಡ್ಡೆ ಯಾನ್ ತೊಜ್ಪವೆ. ಅಮ್ಮ ಪುಟ್ಟು ಅಡ್ಡೆ ಎಂಚ ಮಲ್ಪೆ? ಅಂಗಡಿರ್ತು ಅಂಗಡಿರ್ತು ಅಪ್ಪ ಪುಟ್ಟು ಪೊಡಿ ಕೊಂತುದೇರು. ಪುಟ್ಟು ಮನ್ಪೆರ ಪುಟ್ಟುದ ಪೊಡಿ ತಿಕ್ಕುಂಡು ಅಂಗಡಿಡ್ ಅವ್ವೆ. ಐಕ್ ದಾಯ್ತು ಕಲಪುಣೆ? ಉಪ್ಪು ಉಪ್ಪು ಪಾಡ್ದು ಅಮ್ಮ ಮೊರೆ ತೊಂದುಲ್ಲೆರ್. ಬೊಕ ನೀರ್ಲ ಚುಚ್ಚು ಬೊಕ ಕಡ್ಲೆ ಕುಕ್ಕರ್ಡ್ ಬೇಯರ ದೀತ. ನೀರು ಬೆಚ್ಚ ಆವೊಂದುಂಡು. ಪುಟ್ಟು ಬೇಯ್ಂಡು ಪುಟ್ಟು ಅಡ್ಡೆ ಬೇಯ್ಂಡು ಬೇಯ್ಂಡ. I ಬರೋದು ಕುഞ്ഞു ಕುഞ്ഞു ಅದನ್ನ ಹ್ಮ್ ಅದಾನೆ ಬಾಗ. ನನ ಅಂತ ಎಂಕ ಬೇಲೆ ಉಂಡು. ನನ ಏನು ಬೇಲೆ ಮಲ್ತದ್ದು ಬುಕ್ಕ ತೆಗ್ದು ಅಪ್ಪನ ಪೂಜೆ ಆವೊಂದುಂಡು. ಎನ್ನ ಬೇಲೆ ಪೂರ ಮಲ್ತಾಂಡ್. ಇತ್ತೆ ನಮ್ಮ ಚಾಪರ್ಕ ಪುಟ್ಟು ಅಡ್ಡಿ ತಿನ್ಕ. ಅಮ್ಮ ತಾನೆ ಆತ ಎಂಕು ಒಂಜಿ ಒಂಜಿ. ಪುಟ್ಟು ಅಡ್ಡೆ ಎಂಕ್ ಕಜಿಪು ಪುಟ್ಟು ಅಡ್ಡೆಲ ಕಡ್ಲೆ ಕಜಿಪುಲ. ಪುಟ್ಟು ಅಡ್ಡೆ ತಿಂದುದು ಬುಕ್ಕ ತಿಕ್ಕಬೇ. ಗಾಯ್ಸ್ ಎಂಗ್ಲೈತೆ ಕೋಡೆ ಪತ್ತನ ಡೆಂಜಿ ಸಜ್ಜಿ ಮಲ್ಪೆರ ಪೋಂದುಲ್ಲ ಕೋಡೆದ ಡೆಂಜಿ ತುಲೆಗೆ. ಏನ್ ಪತ್ತ? ಲಕ್ಕಿ ಇಂದ ಪತ್ತಪೋ. ಬಲೆ ನಮ್ಮ ಇತ್ತೆ ತೋಡುಡು ಸಜ್ಜಿ ಮಲ್ಪುಗ ರಡ್ಡು ಅಣ್ಣನಕ್ಲು ಡೆಂಜಿ ಪತ್ತ ಬರೋದಿಲ್ಲ ಇದು. ಜಾಗ್ರತೆ, ಡೆಂಜಿ ಬಿಡೋರ್ಚಿ. ಗಂಜಿ ಬೇಯ್ತಿಜಿ ಅವು ಮುಗ್ಲಾದಿ ಆತನ ಆತ ಒಂಜಿ 10 ನಿಮಿಷ ಉಂಡು. ಇದು ಗಂಜಿ ತೋಡ್ದು ಬಲ್ಲ ಅವ ಅಮ್ಮ. ಮಲ್ಲಣ್ಣೆ ಪೇಟೆಗೆ ಪೋತೆ ಅಂಚ ಮುಗ್ಲೆ ಸರ್ಕಸ್ ಮಂತೊಂದುಲ್ಲೇರ ಇನ್ನು ಐನ. ಎಲ್ಲರೂ ವಾಂಗ. ಇಂಚ ಪತ್ತು ನಿಮಿಷ ಉಂಟು. ಏನ್ ಬರ್ತದೆ? ಇಂಚ ಅಲ್ಲ, ಇಂಚ ಅಲ್ಲ. ಅಂಚ ಅತ್ತು, ಎನ್ನ ಮುಸುಟು ಕತ್ತು, ಇಂಚಿ, ಇಂಚಿ. ಅವು ಬೂರ್ಣ ಇತ್ತು ತಿರ್ತು ಬೂರ್ಣ ಫರಕ್ ಅವು ದಾಲ ಮಂತಿದ್ಯಾ. ಅಣ್ಣೆ ಬತ್ತುಂಟೆ ಎಬೆ ನಿಕ್ಲಿ. ಪತ್ತು, ಕೊಡು, ಕೊಡು, ಕೊಡು. ಕೊಡು, ಕೊಡು, ಕೊಡು. ಒಂಜೇ ಇದಲ್ಲ. ಸರಿ ಕೊಡು. ಆ, ಅಂಚ ಮಾಡ್ಕೊಡಿ, ಇಂಚ ಮಾಡ್ಕೊಡಿ ಅಂತ. ಎಂಕ್ ಯಾನ್ ಯಾನ್. ಪಾಪ ಜೋಕುಲೆ ಸಜ್ಜಿ ಮನ್ಪುನ ಬೊರ್ಚಿ ನಮ್ಮಲಾತು. ಎಡ್ಡೆ ನೀರು ಪಲ್ಲ ಕಜ್ಜಕ್ಕದು ಅಂತಾನೆ ಬಂದ ನೀ ಬಾಯಿ ನಿಚ್ಚರ ಸಂಕಟ ಬಂದು. ಅಯ್ಯೋ ಅಯ್ಯೋ, ഇതിലൊന്നും ಇಲ್ಲല്ലോ. ನಾನು ಅದು ಹೊತ್ತ ತಪ್ಪಲಿ. ಕಮ್ಮಿನ. ಜಸ್ಟ್ ಜಸ್ಟ್ ಇಂಚ ಮಂತಿ ಓಡಬಿ. ಒಂಜಿ ಅಪ್ಪನ ಇಟ್ಕೊಂಬಾರು, ಒಂಜಿ ಅಪ್ಪನ ನಿಕ್ಕು ತುಚ್ಚಿಯರ ಏನ್ ದಪ್ಪ ನಿಕ್ಕು ಪಂಡಿ ಕೊಡ್ತು ಇಂಚ. ಕತ್ತಿದ ಬಾಯಿ ಜಾಗ್ರತೆ. ನಾಯಿ ಕೊಟ್ಟು. 100 ರೂಪಾಯಿ. ಸ್ಟ್ರಾಂಗ್. ഉച്ചലോകത്തിന്റെ ಪುಟ್ಟವನಲ್ಲ. ಜೋಕ್ಲು ಆಪೆಡ್ ಈಪೆಡ್ ಕುಳ್ಳುದೇರು ಅಮ್ಮ ನಡುಟುಗಳು ದೋಕ್ಲೆಗ್ ಕೆರ್ದು ಕೆರ್ದು ಕೊರೊಂದುಲ್ಲೇರು. ದಾಯ್ತ ಸಿರಿ. ದಾಯ್ತ ಪನ್ನಡು ಬಜ್ಜೆ ಇಂದನಲ್ಲ ನಂಬರ್ ಎಂಕ್ ಕಾರ್ ಚಂಡಿ ಅಪ್ಪುಂಡೆ. ನೀಲು. ಡೆಂಜಿ ಪತ್ಯರ ಪೋನಗಲ ಬಜ್ಜೆ ತಿಕ್ಂಡು, ಡೆಂಜಿ ಸಜ್ಜಿ ಮನ್ಪುನಗಲ ಒಂಜಿ ಬಜ್ಜೆ ತಿಕ್ಂಡು. ನನ್ನ ಕಜಿಪು ಆಯ್ ಬುಕ್ಕ ತಿಕ್ಕಬೆ. ಗೈಸ್, ಇಂದೆ ನಿಲ್ಲಲ್ಕೊಂಡ ತೊಂತೆ ಕ್ಲೀನ್ ಮನ್ಪೆರುಂಡು. ಇತ್ತೆ ಅರ್ಧಂಬರ್ಧ ಉಂಡತ ಅಂತ. ಹಾ, ನಮ್ಮ ಇತ್ತೆ ಡೆಂಜಿ ಸಜ್ಜಿ ಮಲ್ಪೆರ ಒಂಜಿ ಮೂಂಡಿದಿರೆ ಪತ ಬರ್ಕ. ಅವು ತೋಟಟುಂಡು ಮುಲ್ಪ ಇಜ್ಜಿ. ಮೂಂಡಿದಿರೆ ತಿಕ್ಕಂಡು ಮಳ್ಳ ಇರೆ ಇಂದ ಎನ್ನ ಉಗುರು ಸಾಗದು ಹೊಟ್ಟೆಲ ಪೋಯಿ. ಪತ್ತ ಪತ್ತ ಕೋಳಿ ಗಾಯ್ ಕೋಳಿ. ನಮ್ಮ ಇತ್ತೆ ಡೆಂಜಿಗ್ ಟೊಮೆಟೊ, ನೀರುಳ್ಳಿ, ಕಾಯಿ ಮುಂಚಿ ಮುರ್ಕ ಮುರ್ದಿಕ. ಬುಕ್ಕ ಅಮ್ಮ ಪೇರು ಒಂಜಿ ಟೊಮೆಟೊ, ರಡ್ಡ್ ನೀರುಳ್ಳಿ, ಒಂಜಿ ಕಾಯಿ ಮುಂಚಿ. ಏರೆ ಪೂರ ನೀರುಳ್ಳಿ ಮೂರ್ನಾಗ ಕಣ್ಣು ದಿದಿ ನೀರು ಜಪ್ಪುಂಡು. ಎಂಕ್ ಒರೋರ ಕಣ್ಣು ನೀರು ಹಾರ್ಪುಂಡು, ಒರೋರ ಬರ್ಪುಂಡು. ನೀರು ಬರ್ಪುಂಡ ಇಂದೆ ನಿಂಚದಿ ಒಡಿಗೆ ತರೆಟ್. ಕಮೆಂಟ್ ಮನ್ಪುಲೇವ ಏರ್ ಪೂರ ಬುಲಿಪಾರ ನೀರು ನೀರುಳ್ಳಿ ಮೂರ್ನಾಗ. ಇಂಚ ಕರೆಕ್ಟ್ ದಿಂದ ಕಣ್ಣು ನೀರು ಬರ್ತದಿಗೆ ಅಮ್ಮ ಪನೊಂದಿತ್ತೇನೆ. ಅತ್ತಮ್ಮ, ಇಂಚ ತರಟ್ಟು ತಿಂದ ನೀರು ಬರ್ಪುಜಲ್ಲ. ಮುರ್ದು ಪುರಾಂಡು ನನ್ನ ಅಮ್ಮ ಮನ್ಪೇರು. ಬುಕ್ಕ ಎಂಕ್ಲೆಗ್ ಇನಿ ಕತ್ತಲೆಗ್ ಕಜಂಬುಗ್ ಪೋಯರುಂಡು. ಕೇಪು ಕಜಂಬು. ಕಜಂಬುದ ಬಗ್ಗೆ ಎಂಕ್ ಆತ್ ಗೊತ್ತಿಜ್ಜಿ. ಎಂಕ್ ಜೋಕ್ಲೆನ್ ಮೀಪ ಬೆರವು ಮಾತ್ರ ಗೊತ್ತಿಪ್ಪುನೆ. ಅಮ್ಮ ಪನ್ಪೇರು ಕಜಂಬು ಬಂಡದಾಯ್ತ ಅಮ್ಮ. ಕಜಂಬು ಬಂಡ ಎಲ್ಲೆ ಜೋಕ್ಲೆನ ಅವಳೊಂಜಿ ಕೆರೆ ಉಂಡು. ಆ ಕೆರೆಟ್ ಮೀಪಾತ್ ಮೀಪಾತ್ ದೇವಸ್ಥಾನ ಸುತ್ತು ಬರ್ತದೆ. ದೇವಸ್ಥಾನದಲ್ಲಿ ಕೊಡಿ ಮರ ಉಂಡು. ಆ ಕೊಡಿ ಮರದ ಅಡಿಕ್ ಐಕ್ ಎಲ್ಲೆ ಜೋಕ್ಲೆನ ಮೂಲೆ ಮೂಲೆ ತಾಂಟಾತ್ ಅಡ್ಡ ಬೂರ್ದು ವಾಪಸ್ ಕೊರ್ಪೇರು. ವರ್ಷೋಡು ವರ ಜಾತ್ರೆ ಅವು ಆಪುನೆ. ಡಿಸೆಂಬರ್ 14, 17. ಇನ್ನೊಲ್ಲ ಈ ವರ್ಷೋಡು ವರ ಬುಡ್ಪುಣೆ ಕೊಡಿಯಾರ ತಡಿಕ್ ಪೋಯರ ಏಪಲ ಬುಡ್ಪುಜೇರು ಪೊನ್ನುಲೆ. ಅಂಚ ಕಜಂಬ ಅಂಡ ದುಂಬುಡ್ತೇ ಇತ್ತು ನಾವು. ಎಂಕ್ಲೇನ್ ಪೂರ ಮೀಪದಾರಮ್ಮ. ನಿಕ್ಲೇನ ಕೊನೊತ್ತಲ್ಲ ಮೀಪಾತೆ ಆತಂದ್ಲ. ಏದೋ ಸಡೆನ ಮೀಪಾದನೆ? ಅವು ಲೆಕ್ಕ ಉಂಡು. ಮೂಜಾರು ವರ್ಷ, ಬೊಕ್ಕ ಐನಾರು ವರ್ಷ, ಏಳಾರು ವರ್ಷ ಅಂಚ ಲೆಕ್ಕ ಉಂಡು ಅವು. ಸರಿ ಸಂಕೇತ ಅಂದು ಅಂಚ. ಎಡ್ಡೆನಾ ಮೀಪಂಡ? ಮೀಪಂಡ ಎಡ್ಡೆ. ಪ್ರತಿ ಪ್ರತಿ ನರಮಣಿಲ ಓಲ್ತಾನ್ಲ ಊರುತು ದೂರದ ಊರುರ್ದಲ ಬತ್ತದ ಮೀಪ ಬೇರೆ. ಅಂಚ ಇನಿ ಎಂಕ್ಲಾಡೆ ಪೋಪ ನಿಕ್ಲ ಬಲೆ ತಿಕ್ಕಗ. ಇನಿ ಕೇಪು ಜಾತ್ರೆ ತ. ಅಂಚ ಎಂಕ್ಲೆಗ್ ಬಸಾಲೆ ಬಸಲೆದ ಪುಂಡಿ ಪೂರ ಆವೊಡು. ಅರೆಪುಡು ಪಾಡ್ನ ಬಸಲೆದ ಪುಂಡಿ. ಬಸಲೆ ಬಸಲೆ ಪುಂಡಿ. ಪ್ರತಿ ವರ್ಷಲ ಮನ್ಪೇರು ಅಮ್ಮ. ಈ ವರ್ಷ ಎಂಕ್ಲೆನ ಎಂಕ್ಲೆನ ಇಲ್ಲಲ ಐನ ಬಸಲೆ ಎಂದೆ ಒಂಜೊಂಜಿ ಇರೆ ಏತೇತ್ ಮಲ್ಲೆ ಉಂಡು. ಮನೋಳಿ ಕೈಯರ ಇಜ್ಜಾ? ಮನೋಳಿ ಉಂಡು ತೋಜುಜಿ ಉಂಜಿಲ. ಹಾ, ಮನೋಳಿ ಉಂಡು. ಮಳೆ ಮಲ್ಲೆ ಆತು ನಿತ್ತೆ. ಎಂಚಿನ ಅಣ್ಣ ಡೆಂಜಿ ತಿನ್ಪುನ? ಈ ಲಾಗು ನೀರೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಲಾಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ನನೊಂಜಿ ಲಾಗು ತಿಕ್ಕುವೆರೆ ಮುಟ್ಟ ಟಾಟಾ, ಬೈ ಬೈ.